ಗಾಯ್ಸ್ ಇಂಚಲ್ಲರ್ ಮಾತಿರ್ಲ ಯಾನ್ ಮಾಡ ಟೆಂಪಲ್ ಹೋದಿಲ್ಲ ಇನ್ನು ಮಾಡ ಜಾತ್ರೆ ಅದೇ ತೂಲಿ ನಡತು ಒಂದು ಹೋದಿಲ್ಲ ಈ ರೋಡಡೆ ನನ್ನೆಲ್ಲ ಸುಮಾರುಂಡು ಪೋಯಾರೆ ನಚ್ಚಿದು ಪೋಣಿಂಕ್ ಗಾಯ್ಸ್ ಕುಕ್ಕು ತೋಜುನೆ ನಿಕ್ಲೆಗ್ ದೇ ಕುಕ್ಕು ತೂಲೆ ಸುಮಾರುಂಡು ಮರಡು ಕುಕ್ಕು ತೋಜುಂಡೆ ಯಾನ ಜಾತ್ರೆಗೆ ರೀಚ್ ಆಯ ರೀಚ್ ಆಯಿಡೆ ಈಗ ಓಯನ ಮೆಗ್ಗೆ ದಿಕ್ಕಿ ಎಂಕ್ ಹಾಯ್ ಮಲ್ಪು ಫುಲ್ ಕ್ರೌಡ್ ಎಂಗ್ಲು ಬಯ್ಯನ ಬೈದಿನಿ ಗಾಯ್ಸಂದೆ ಪೂರ ಸ್ಟಾರ್ಟ್ ಆತುಂಡು ಬರ್ಸ ಬರ್ಪು ಲೆಕ್ಕ ತೋಜುಂಡು ಫುಲ್ ಮುಗಲ್ ಬಾರ್ದುಂಡು ಗಾಯ್ಸ್ ನಾಯಿ ತುಲೆ ನಾಯಿ ಗಾಯ್ಸ್ ನೆಮ್ಮ ಹಾಯ್ ಮಲ್ಪುಲೆಮ್ಮ ಹೋಯ್ ಬಲೆ ನೆಗ್ಗೆನ ಕಾರಿದ್ದು ಬುಕ್ಕನೆ ನೆಗ್ಗೆನ ಅನ್ನೆ ಅವಳು ಅವ್ವೇ ಗಾಯ್ಸ್ ಮಲ್ಲಿಗೆ ತಿಕ್ಕಣ್ತುಲಿ ಫಸ್ಟ್ ಆಡೆ ಪೋಯಿನ ದುಃಖ ಇಡೆ ಬತ್ತನೆ ಅಂಕಲ್ ಗಾಯ್ಸ್ ದೇವರೇನ್ ತೂದಾಂಡಿ ನನ್ನ ಸಂತೆ ತಿರ್ಗಿರ ಎನ್ನಮ್ಮೆರಿಜ್ಜರಿಜ ನಮ್ಮೆರೆ ಅಂತ ಏನೆಲ್ಲ ಓದ್ತದೆ ಗಾಯ್ಸ್ ನನ್ನ ಎಂಗ್ಲು ಸಂತೆ ತಿರ್ಗಿರ ಪೋಪುನಾಕ್ಲೆ ಬಲೆ ಪೋಯ್ ಇಂಚಿನ ಬೆಣ್ಣೆ ದೋಸೆ ಇಂಚಿನ ಬೆಣ್ಣೆ ದೋಸೆ ಬಣ್ಣಮ್ಮ ದಾವಣಗೆರೆ ಬೆಣ್ಣೆ ದೋಸೆಗೆ ಪೋಂದುಲ್ಲ ಬೆಣ್ಣೆ ದೋಸೆ ಎಂಗ್ಲು ಓಡೆ ಪೋಣ ನಿಂಗೇರನೆ ಪೋಪುನಾಕ್ಲೆ ದಾವಣಗೆರೆ ಬೆಣ್ಣೆ ದೋಸೆ ಎತ್ತಿ ಅಡೆಗೆ ನನ್ನ ಬೆಣ್ಣೆ ದೋಸೆ ತಿನ್ಪುಣ ದಾವಣಗೆರೆ ಮಸಾಲೆ ದೋಸೆ ಬರ್ತನೆ ಗಾಯ್ಸ್ ತೂಲೆ ಮಕ್ಕಳು ಪೂರ ನೂಡಲ್ಸ್ ಆರ್ಡರ್ ಮಾಡ್ತಿದ್ದೀನಿ ಯಾನ್ ದೋಸೆ ಆರ್ಡರ್ ಮಾಡ್ತೆ ಗಾಯ್ಸ್ ತೂಲೆ ಜ್ಯೂಸ್ ಬರೋದಿಲ್ಲ ಗಾಯ್ಸ್ ಎಂಗ್ಲು ಸಂತೆ ಬತ್ತ ಸಂತೆ ತಿರ್ಗಿಯರು ಬತ್ತ ಗಾಯ್ಸ್ ತೂಲೆ ಸುಮಾರು ಸಂತೆ ಉಂಡು